ಯೂಟ್ಯೂಬ್ ಚಾನೆಲ್ ಇನ್ನಿತ ಲೈವ್ ಮಾತೆ ರೆಗ್ಯುಲರ್ ಸ್ವಾಗತ. ತುಕ ಇನ್ನಿತ ಲೈವ್ ಎಂಚ ಆಪುಂಡು ಪಂದ್ ಇನಿ ಒಂತ ಲೈವ್ ಯಾನ್ ಲೇಟ್ ಬತ್ತೆ ರೀಸನ್ ದಾಲ ಇಜ್ಜಿ ಇನಿ ಟೆಂಪಲ್ ಗ್ ಮಾತ ಪೋಯೆ ಬರ್ಸದ ಉಂದೇರ್ ದಾತ ಎಂಕ್ಲೆಗ್ ಇನಿ ರಜೆ ಇತ್ತೆನೆ ಕಾಲೇಜ್ ಡ್. ಸೊ ಅಂಚಾದ್ ಬೊಕ ಯಾನ್ ಇನ್ನೊಂದು ಇತ್ತೆತೆ ಇಂಕ್ ಟೆಂಪಲ್ ಪೋಡು ಪೋಡು ಎನ್ನ ಪಂದ್ ಅಂಚ ಮಸ್ತ್ ಎಡ್ಡೆ ಇಂಕ್ ರಜೆ ತಿಕ್ಕಿನಲ ಅಂಚ ಒವು ಮಾತ ಎನ್ನುದು ಇತ್ತೆನ ದೇವೆರ್ನ ಪೋಡು ಒಂಜಿ ದೇವಸ್ಥಾನಗ್ ಅಡೆ ಮಾತ ಕಡಿಕ್ಲ್ ಪೋದು ಬತ್ತೆ. ಆ ಬ್ಲಾಗ್ ಮನ್ಪೆ ಪೋದು ಬೈದಿನ ಮಾತ ವ್ಲಾಗ್ ಮನ್ಪೆ. ಸೊ ಆ ವ್ಲಾಗ್ ಬರ್ಪುಂಡು ಅವೇ ಇನಿ ಯಾನ್ ಎಡಿಟ್ ಮಂತಿನಿ ಅವು ಬನ್ನಗ ಎಲ್ಲ ಉಂದಾಪುಂಡು. ಏನು ಒಂಜಿ ಪೆಂಡಿಂಗ್ ಉಂಡು ಒಂಜಿ ವಿಡಿಯೋನು ಅಪ್ಲೋಡ್ ಮನ್ಪುನ ಆ ವಿಡಿಯೋ ಅಪ್ಲೋಡ್ ಆಪುನ ಮುಟ ಇಂಕ್ ಸುಖ ಇಜ್ಜಿ ಪನ್ಪೆನಗ ಅಂಚಾದ್. ಸೊ ಅಂಚಾದ್ ಇನಿ ದಾದ ಯಾನ್ ಟೆಂಪಲ್ ಪೋಯೆನ ಐತ ವ್ಲಾಗ್ ದಾದ ಮನ್ಪೆನ ಅವು ಬರು ಬಟ್ ಎಲ್ಲೆ ಬರು ಓಕೆನಾ. ಸೊ ಇನಿ ಒಂಜಿ ಎಂಕ್ ವ್ಲಾಗ್ ನ್ ಅಪ್ಲೋಡ್ ಮನ್ಪೊಡು ಆಯ್ನಾಗ್ ಬೇಗ ಯಾನ್ ಬೇಗ ಲೈವ್ ಗ್ ಬತ್ತುದು ಬೇಗ ಮುಗಿಪ್ಪುಗಾನೇನಿ ಆಯ್ಜಿನಿ ಇನಿ ಇಂಕ್ ಅವೇ ಮಸ್ತ್ ಟೆಂಪಲ್ ಮಾತ ಪೋದು ಬತ್ತುದು ಉಂಡತೆ ಕೈಕಾರ್ ಬಚ್ಚಿಂದ್ ಸಾಕಾಯ್ ಅಂಚ ಚೂರ್ ರೆಸ್ಟ್ ಮಂತುದು ಲೈವ್ ಗ್ ಬತ್ತಿಗ್ ಅಂಚ ಬೇಗ ಬೇಗ ಲೈವ್ ಗ್ ಬನ್ನಿ. ಯಾರೆಲ್ಲ ನನ್ನ ವ್ಯೂವರ್ಸ್ ಇದ್ರೆ ಬೇಗ ಲೈವ್ ಗೆ ಬನ್ನಿ ಮಾತಾಡುವ ಇವತ್ತಿನ ಲೈವ್ ಅಲ್ಲಿ. ಫಸ್ಟ್ ಟೈಮ್ ನೀವು ನನ್ನ ಲೈವ್ ಅನ್ನ ನೋಡ್ತಾ ಇದ್ರೆ ಅಥವಾ ಯೂಟ್ಯೂಬ್ ಚಾನಲ್ ಅನ್ನು ಫಸ್ಟ್ ಟೈಮ್ ನೀವು ನೋಡ್ತಾ ಇದ್ರೆ ಬೇಗ ಹೋಗಿ ಸಬ್ಸ್ಕ್ರೈಬ್ ಮಾಡಿ. ಏರ್ ಮಾತ ಫಸ್ಟ್ ಟೈಮ್ ನಿಕುಲು ಯೂಟ್ಯೂಬ್ ಎನ್ನ ಚಾನಲ್ ಅಂತೂ ಒಂದಿತ್ತಾರಣ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ದೆ ಅಂಚನೆ ಮೆಸೇಜ್ ಮನ್ಪುಲೆ ತುಕ ಏನ್ ಬೈದೆರ್ ಪಂದ್ ಅಪಗ ಎಂಕ್ ಪಂಡ ಬಲೆ ಯಾನಿಕುಲ್ನ ರಿಕ್ವೆಸ್ಟ್ मंदन. सो ಬೇಗ ಬೇಗ बले लाइव को. कोई भी नए व्यूअर्स है तो आप लोग लाइव में हमेशा आ सकते हो और लाइव में आने से पहले आप लोग मेरे चैनल को सब्सक्राइब करो. सभी जल्दी में लाइव में आओ. प्रसाद हाय हाय. बैंगल ब्लॉग हाय अक्का. हाय चरण ब्रो. ఏం చొల్లారు నమ సౌఖ్య మీరేం చొల్లారు. ഞാൻ സൂപ്പർ ഉള്ളേ വന്നേ ಎಂಕ್ಲೆಗ್ ಇನಿ ರಜೆ ದಾಯಪಂಡ ಬರ್ಸಗ್ ರಜೆ ಅಂಚ ಓ ಮಾತ ದೇವಸ್ಥಾನ ಪೋಡುಂದು ಎಂದಿತ್ತೆನ ಮಾತ ಕಡೆ ಪೋದು ಬತ್ತೆ ಅಂಚ ಕೈಕಂಬದಲ ಗಣಪತಿನ್ಲ ತೂದು ಬತ್ತೆ. ಸೊ ಇನ್ನಿತ ದಿನ ಮಸ್ತ್ ಎಡ್ಡೆ ಆದಿತ್ತಂಡೆ. ಓ ಬರ್ಸ ಬರೊಂದುಂಡ ಬರ್ಸದಾದಿ ಪನ್ಪರೀರ್ ಬೊಲ್ಲನೆ ಬರೊಂದುಂಡು ಭಯಂಕರ ವರ್ಷ ಕಾಡ್ ಅಂತೂ ಕಂಟಿನ್ಯೂಸ್ ಕಾಡ್ ಹಿಡ್ದು ಬಯ್ಯ ಮುಟ್ಟತೆ ಅಂಚ ರಜೆ ಕೊಡ್ತೇನೆ ಹಣ ಇನಿಲ ಆತೆ ಇನಿಲ ಭಯಂಕರ ಮಸ್ತ್ ಇರ್ತೇನೆ ಇತ್ತೆ ಪರಿ ಬನಿ ಬನಿ ಹೊರ ದೊರಿ ಉಂಡು ದಾಲ ದೊರಿ ಉಂಡು ಅಂದು. ಸೊ ಎಲ್ಲ ಗೊತ್ತಿದ್ದು ದಾದ ಅಂದು ಬರ್ಸದು ದೇವಸ್ಥಾನ ಪೋಯಿನ ದಾಲ ಪ್ರೂಫ್ ತೋಜುಜಿ ದೇ ತೋಜುನ ಒಂಜಿ ದೇವಸ್ಥಾನ ಪೋದು ಮೋನೆ ಮಾತ ಕೈಕಾಗ್ಬೇಕದು ಅಂಚ ದೇವಸ್ಥಾನ ಅದು ಪಡ್ಡ ಕೆಲವು ಕಡೆ ಪೋತಾ ವಿತ್ ವ್ಲಾಗ್ ನನಗೆ ನೆಕ್ಸ್ಟ್ ಬರ್ಪುನವೆ. ಸೊ ಅವೆನ್ ವಾಚ್ ಒನ್ ಪ್ಲೇ ಓ ಮಾತ ದೇವಸ್ಥಾನ ಪೋಯ ಬಂದು
ದಾಲ ಗೊತ್ತಾಗ್ತದ ಅವು ಪ್ರಸಾದ ಅಂತೆ ಕಪ್ಪುಂಡು ಅವು ಅಂಚನಿಕ್ಲೆ ಗೊತ್ತಾವಂದಿಚ್ಚಿ ಅಲೆ ಅಲೆ ಅವು ಕುಜಲತ್ ಅವು ಪ್ರಸಾದ ಅಂಚ ಶೇರ್ ಮಂತಿಜಾರ ಇಜ್ಜಿ ಬ್ಲಾಗ್ ಬಂದಿಜಿ ಅವೇ ಅಷ್ಟೇನಿದ ಕರ್ಮದ ಬ್ಲಾಗೆ ಮುಗಿಯೊಂದಿಜ್ಜಿ ಪಂಡ ಮುಗಿಯೊಂದಿಜ್ಜಿಯೋಡು ಯಾನ್ ಮನಸ್ಸಿದೆ ಎಡಿಟ್ ಮಂತೊಂದಿಜ್ಜಿ ಅವೇ ಪ್ರಾಬ್ಲಮ್ ಇನಿ ಎಡಿಟ್ ಮನ್ಪೋಡು ತುಕ ಇನಿ ಮಂತದ ಅಪ್ಲೋಡ್ ಮಂತದ ಬೊಕ್ಕ ಇಂಕು ಈ ಬ್ಲಾಗ್ನು ಇನಿ ಮಂದಿನ ಬ್ಲಾಗ್ನ ಎಲ್ಲ ಅಪ್ಲೋಡ್ ಮಂತೋಡು ಸೊ ಅಂಚ ಆಂಡ ಬೇಲೆ ಆಂಡ ಇದ್ನ ಚಾಪರಿಯಾರ ಮಂಗಳೂರು ಈ ಸಲ ನೀರಲ್ಲಿ ಕೊಚ್ಚಿ ಹೋಗುವ ಸಾಧ್ಯತೆ ಐಕೆ ಈರ್ ಬ್ಯಾಂಗ್ಳೂರ್ ಕುಲ್ದಿನತೆ ಕೊಚ್ಚಿ ಹೋಗುವ ಸಾಧ್ಯತೆ ಇಲ್ಲ ಯಾಕೆ ಅಂದ್ರೆ ನಮ್ಮ ಮಂಗಳೂರಲ್ಲಿ ನೀರು ಹೋಗ್ಲಿಕ್ಕೆ ವ್ಯವಸ್ಥೆ ಉಂಟಲ್ಲ ಸೊ ಹಾಗಾಗಿ ಕೊಚ್ಚಿ ಹೋಗಲ್ಲ ಅಂತ ಅನಿಸ್ತದೆ. ಅದೇ ನಿಮ್ಮ ಕಡೆ ಎಲ್ಲ ಒಮ್ಮೆ ಒಂದು ಮಳೆಗೆ ಎಲ್ಲ ಬೊಲ್ಲದಲ್ಲಿ ಕೊಚ್ಚಿ ಹೋಗ್ಬೋದು ಆತರ. ಆದ್ರೆ ಇಲ್ಲಿ ನಮ್ದು ವ್ಯವಸ್ಥೆ ಇರುದ್ರಿಂದಾಗಿ ತೊಂದ್ರೆ ಇಲ್ಲ. ಚಾ ಅಂಡಕ್ಕ ಚಾ ಎನ್ನ ಅತ್ತಿಜ್ಜಿ ಈ ಪರಿಯ ಕಷಾಯ ಪರಿಯ ಇರ್ನಾಳೆ ಇನಿ ರಜೆ ಮಂತಿನ ಅತ್ತೆ ಇನಿ ಬಸ್ ಬೊಲ್ಲಗು ರಜೆ ಕೊರಿಯರಿ ಅಂಚ ಲಾಯ್ಕಣಿಂಕ್ ದೇವಸ್ಥಾನ ಮತ್ತ ಪೋದು ಬರ್ರೆ ಎಲ್ಲದ ತೋಡ್ದ ಆದ ಲೈವ್ಗ ಬತ್ತದ ಮಾತೆಲ್ಲ ಸಹಕಾರ ಕೊರಡಿಂಕ್ ಇತ್ತ ಟ್ಯಾರಿಸ್ ದುಂಬು ಏಪಲ ಪೋದು ವ್ಲಾಗ್ ಮಂತ್ ಲೈವ್ ಬರುಂತೆ ಬಟ್ ಇತ್ತ ಇಂಕ್ ಪಾಯರ್ ಆಪುಜಿ ಬಟ್ಸರ್ದು ಇತ್ತ ಬಡ್ಸೋವಂತ ಉಂಟುಂಡು ಕೋಡೆಲ್ ಅಂಚನೆ ಇತ್ ಕೊಡ್ತು ಬಡ್ಸ ಉಂಟುಂಡು ಮುಗ ರಾತ್ರಿ ಇಡು ಕಂಡಾಪಟ್ಟೆ ಯಾನೆ ಕಡೆ ಪರಿಯೆ ಒಂದೇ ದಾದ ಸ್ಪೆಷಲ್ ಚಾಕ್ ಯಾನ್ ರಜೆ ಮಂತೆ ಪನ್ನಿ ಓ ಅಂದ ಇದಾಯ ರಜೆ ದಾದಾಯ್ ಬಟ್ಸಗ ಬಟ್ಸ ಇಜ್ಜೆ ನಿಕಲ್ನ ಊರು ದಾನೆ ರಜೆ ವಿಶೇಷ ದಾಲ ಇಜ್ಜೆ ಸಿಂಪಲ್ ಓಕೆ ಓಕೆ ಲಕ್ಕನಿ ಲೇಟ್ ಆಂಡ್ ಓಹೋ ಅಂಚ ರಜನೆ ಕಾಂಡೆ ಬೇಲೆ ಪೋಪಿನ ಬಣ್ಣನೆ ಉದರ್ಸಿನಪ್ಪಳು ಅವಂದು ಜನನ ಎಲ್ಲ ಬೇಗ ಲಕ್ವರದಾನೆ ಅಂಚನೆ ಬೇಗ ಬೇಗ ಲೈವ್ಗೆ ಬಲೆ ಮಾತೆಲ್ಲ ಯಾರೆಲ್ಲ ಹೊಸ ವ್ಯೂವರ್ಸ್ ಆಗಿದ್ದೀರಾ ಬೇಗ ಬೇಗ ಲೈವ್ಗೆ ಬನ್ನಿ. ಲೈವ್ ವಾಚ್ ಮಾಡ್ತಾ ಇದ್ದೀರಾ ಅಂದ್ರೆ ಬೇಗ ಬೇಗ ಹೋಗಿ ಸಬ್ಸ್ಕ್ರೈಬ್ ಮಾಡಿ. ಈ ವಿಡಿಯೋ ಅಪ್ಲೋಡ್ ಮಾಡಿದ ನಂತರ ಈಗ ನೀವು ನನ್ನ ಲೈವ್ ಅನ್ನ ನೋಡ್ತಾ ಇದ್ರೆ ನೀವು ಕೂಡ ಸಬ್ಸ್ಕ್ರೈಬ್ ಮಾಡಿ ಹಾಗೇನೆ ನಾಳೆಯ ಲೈವ್ಗೆ ಬನ್ನಿ ಅಂತ ಹೇಳ್ತೇನೆ. ಅಮ್ಮ ಬತ್ತಿದ್ದೀರಾ ಅಜ್ಜಿಲ್ಲಟ್ ಅಮ್ಮ ಬತ್ತೇರು ಅಮ್ಮ
ಕಾಂಡೆನೆ ಗೊತ್ತೇರು ಕಾಂಡೆ ಪಂಡ ಒಂದು 10-15 ಗಂಟೆ ಬೇಕು ಐದು ಯಾನ್ ಏಪಿದಾರ್ದೆ ಮುಂಟೂರು ದೇವಸ್ಥಾನ ಪೊತ್ತೆ ಅಂಚ ಆರ್ಬ ಬೈದೇರು ಎಲ್ಲ 100% ಪೋಪೆ ಹಾ ಎಲ್ಲ ಪೋಡೆ ಅದೇ ಒಂಜಿ ದಿನ ಬೇಲೆಗೆ ರಜೆ ಪಂಡಿದ್ರು ಅದೊಂದು ಅಂಡಿತ ಎಂಗ್ಲೆಗ್ದುಲೆ ಒಂಜಿ ಅಂಚ ರಜೆ ಮಾತ್ರ ತಿಕ್ಕನಗ ನೆಕ್ಸ್ಟ್ ಡೇ ಪೋಯಾರೆ ಉದಾಸೀನ ಆಪುಂಡು ಎಲ್ಲ ಇನ ಅನ್ಪುರ ಗೊತ್ತು ಚಂಚ ಆತಂಡ್ ಬಟ್ ಅದು ಕಂಟಿನ್ಯೂಸ್ ನಮ್ಮ ಬೇಲೆ ಪೋಂತಂಡ ಗೊತ್ತಾಪುಜಿ ಪಣ ದಾಲ ಲಕೊಂದು ಪೋಪ ಅವೇ ಒಂಜಿ ದಿನ ರಜೆ ಇರ್ತದೆ ನೆಕ್ಸ್ಟ್ ಡೇ ಪೋನಾಗ ಉದಸ್ತಿನ ಆಪುಂಡು ಕಾಂಡೆ ಹೊರ ಪಿದಾಂಡ ಮಟ ಬೊಕ್ಕ ಪಿದಾಡ್ದ ಬೊಕ್ಕ ನಾರ್ಮಲ್ ಅವನು ಲಕ್ಕಿದ್ದು ಪಿದಾಡೋಡತೆ ಅವೇ ಕಿರಿಕಿ ಅಂಚ ಲೈವ್ ಏರ್ ಮಾತ ಉಲ್ಲರ ಮಾತೆರಿಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ಸಪೋರ್ಟ್ ಇಪ್ಪಡೆ ಪಲನಿಕಲ್ಲ ಅಂಚನೆ ನೆಕ್ಸ್ಟ್ ಬರ್ಪುನ ಲೈವ್ಗೆಲ್ಲ ಸಪೋರ್ಟ್ ಕೊರ್ಲೆ ಬೇಗ ಬೇಗ ಬನ್ನಿ ಲೈವ್ಗೆ ಇದಿಂದ ಆಫೀಸಿಗೆ ಪೋಯರೆ ಬುಡ ಅಂದ್ ಏಪಲ ರಜೆ ಬಂಡ ದೆತ್ತು ದಕ್ಕೇರಿ ನಾವಲ್ಲಿ ಬೇಲೇಟ್ ಪ್ರಾಂಕ್ ವಿಡಿಯೋ ಮನ್ಪುಲೆ ಪ್ರಸಾದ್ ಪ್ರಾಂಕ್ ವಿಡಿಯೋ ಮನ್ಪುಲಿ ಏರೇದೊಂದು ಮನ್ಪುಲಿ ಪ್ರಾಂಕ್ ತುಕ ನೆಕ್ಸ್ಟ್ ಟೈಮ್ ಇದು ಐಡಿಯಾ ಕೊಡ್ಲಿಕ್ಕೆ ಥ್ಯಾಂಕ್ಸ್ ತುಕ ಟ್ರೈ ಮನ್ಪೆ ಪ್ರಾಂಕ್ ವಿಡಿಯೋ ಮನ್ಪರೆ ಅಮ್ಮದು ಮನ್ಪ ಬಟ್ ಐಡಿಯಾ ನಾಡುಡತೆ ಅವೇ ಮಲ್ಲವಂಗ ಬೊಕೊಂಜಿ ಬಂಗ ಮೊಬೈಲ್ ದಿಂಗಲ್ ಮೊಬೈಲ್ ಪದಿವೇಟಿ ಗೊತ್ತಾಗ ಒಂದು ಪ್ರಾಂಕ್ ಹತ್ತಂದು ಆತು ಶರ್ಲಿ ಅದು ತೂಕ ಐಡಿಯಾ ನಾಡುಡಪ್ಪು ಇಜ್ಜಿ ಜ್ವರ ಪಂತೆ ಓ ಅಂದೆ ಅಂಚದ್ ಬದುಕ್ಯಾರಿ ಬೇಲೆ ಸಿಕ್ ಲೀವ್ ಬಂದು ಪಕ್ಕಡೆ ರಜೆ ಪಂಡ ಆಯ್ತಾ ಬೇತೇರಿ ಖುಷಿ ಅದೇ ಬಟ್ ನೆಕ್ಸ್ಟ್ ಡೇ ಆಕ್ಟಿಂಗ್ ಬಂದ್ಬಿಡತ್ತ ಹೋಗಮ್ಮತಾಪು ಅಂಚ ಏರ್ ಮಾತ ಏನ ಲೈವ್ ಫಸ್ಟ್ ಟೈಮ್ ತಗೊಂಡಿಲ್ಲ ಬೇಗ ಬೇಗ ಲೈವ್ ಬಲೆ ಪಾತಿರ್ಲಿ ಇದು ನಾನು ಕೈಕಂಬಗ್ ಪೋದಿತ್ತೆ ಅವೇ ಗಣೇಶನ ಮೂರ್ತಿ ದೀತಿರತೆ ಅಂತ ತೂವರೆ ಅಂದ್ ಪೋದಿತ್ತೆ ಬಾರಿ ಪೊರ್ಲುಂಡು ಈ ಸರಿದಲ್ಲ ಗಣಪತಿ ಆತನ ವರ್ಷ ಗಣಪತಿನ ಮೂರ್ತಿ ಮಲ್ಲ ಅವಡು ಬಟ್ ಈ ಸಲ ಹಿಂಗದ ಅದನ್ನ ಎಲ್ಲಿಯ ತೋಜುಂಡಪ್ಪ ಯಾನ್ ಸ್ಟೇಟಸ್ ಪಂಡ ವಾಟ್ಸಪ್ ಸ್ಟೇಟಸ್ ಪಂಡಾಗ ಏನ ಫ್ರೆಂಡ್ ಲ ಪಂಡಲ್ಲ ಅಂದ್ ದಾರೆ ಪಣ ಅಂಚ ಎಲ್ಲಿಯ ತೋಜುಂಡತ್ತ ಅಂದ್ ಬೊಕ ವಿಶೇಷ ದಾಲೆಜ್ಜೆ ಈ ಬರ್ಸಗ್ ದಾದ ಪನ್ಪುನಿ ವಿಶೇಷ ತಲಿವ ತೋತು ವರ್ಷ ಒಂದು ಬರ್ಸನೆ ಮುಗೀಜು ಮಾರೆ ಆ ವರುಣ ದೇವರಿಗೆ ಹತ್ತಾಪುಜ ಯಾವುಜ ಬರ್ಸ ಅಂತ ಆತನ್ ಕತೆ ಬರ್ಸಡಿ ಏರ್ಲ ಪಿದೈ ಪಾರ ಏರೆಗ್ಲ ಇಷ್ಟ ಇರ್ತದೆ ಅವತ್ತ ನೀನಿತು ತೊಡಿ ನೀ ಕಾಂಡೆ ಒಂಜಿ ದೊರಿದನು ಬರ್ಸ ಆಂಡಲ ಯಾನ್ ಲಕ್ಕೊಂದು ಪೋಯ್ನಿ ಅವೇ ಮಲ್ಲ ಟೆನ್ಷನ್ ಆಕ್ಟಿಂಗ್ ಮನ್ಪುನ ಅತೆ ಹಾ ಸಿಕ್ ಲೀವ್ ಬಂದುಂಡದೆ ನೆಕ್ಸ್ಟ್ ಡೇ ಪೋದು ಆಕ್ಟಿಂಗ್ ಮನ್ಪಡ್ತ ಅವು ಮಲ್ಲವಂಗ ಎನ್ನ ಯಾನು ಪಂತ ಒಂಜಿ ವಿಷಯ ಏರ್ಲ ತೂಜೆಡೆ ಸಿಕ್ ಲೀವ್ ಒಂದು ಮನದನಿ ಯಾನ್ ಎಂಚ ಹೋಗ್ಕೊಂಡೆ ಕಾಲೇಜಿಗೆ ಪಳೆಯಾನ ಏಪಲ ಕಾಲೇಜ್ ಪೋಯಿಂಡ ಐಲೈನರ್ ಪಾಡ್ದು ಹೋಪಿನ ಐಲೈನರ್ ಮತ್ತೆ ಪಾಡುದೆ ಅವು ಹಿಂಗ್ ಪಾಡುದು ಕನ್ನೆಗೊಂಜಿ ಐಲೈನರ್ ಉಪ್ಪುಣೇನ ಸೊ ಅಂಚದು ಈ ಹುಷಾರಿದ್ದಿನಪ್ಪಗ ಮತ್ತ ಸ್ಕೂಲ್ ಉಡ್ಲ ಯಾಂದು ಕಾಲೇಜ್ ಪೋನಿಪ್ಪನಕಲ್ಲ ಅಂಚದು ಪಣ ಲೀವ್ ನೋಟ್ ಮಾತ ತೂಸ್ಪಾವ್ಚ ಮ್ಯಾಮ್ ನಕ್ಲಿ ಐಲೈನರ್ ಪಾಡು ನೇಚ್
ಅಪ್ಪಗ ಏನ್ ಆಪು ಬಳ್ಳಿಗೆ ಅಕ್ಲೆ ಗೊತ್ತಾಪಿ ಆ ದಾದ ಹುಷಾರಿತ್ತು ಪಾಪ ದಾದನ ಚೇಂಜಸ್ ತೋಜುವನಮ್ಮ ಅಪ್ಪಗ ಅಪ್ಪಗ ಅಕ್ಕೂಲೆ ಪಂಪೇರು ಅಕ್ಲೆಗೆ ಗೊತ್ತಾಪಿ ಹುಷಾರಿತ್ತು ಅವೆನ್ನ ಟೆಕ್ನಿಕ್ ನಿಂಜಾ ಟೆಕ್ನಿಕ್ ಏಪಾ ಆ ಸ್ಕೂಲ್ ಕಾಲೇಜ್ ಹಿಡಿಪಿನಾಗ ಅಂತ ಇತ್ತೆಲ್ಲ ಕೆಲವರ ಅವೇನು ಯೂಸ್ ಮಾಡ್ಕೊಡ ಆಪು ಈ ಫೀಲ್ಡ್ ಮತ್ತ ಯಾನಂದ ಇತ್ತು ಮರ್ಶನ ಅಂತ ಸುಳ್ಳುವನು ಇರಪ್ಪ ಅದೇ ಓಕೆ ಇತ್ತು ಅವೇನೇನು ಇನಿ ಅನ್ ರಿವೀಲ್ ಮಂತನಿಕಲ ಇದು ಅಂಡ ಎಂಚ ಎಸ್ಕೇಪ್ ಆಪಿನಿ ಗರ್ಲ್ಸ್ ಏರ್ಲ ಅಂಚನೆ ಪಡ ನಿಕ್ಲೆಗ್ ಅಂಚ ಎಸ್ಕೇಪ್ ಆವಡೊಂದಿತ್ತಂಡ ಅಂಚ ಮನ್ಪೊಲಿ ಫಾಲೋ ಮನ್ಪೊಲಿ ಹಾಯ್ ಇಂಚ ಬೊಕ್ಕ ಪನ್ನೆ ಮಾತೆರ್ಲ ಲೈವ್ ಬೇಗ ಬೇಗ ಬಲೆ कार्ड लाते लाइव एयर लाती चैन इन्हीं लाते ಹಾಯ್ ಹೆಲೋ ಲೈಕ್ ಕೊಡ್ಲಿಕ್ಕೆ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಸಪೋರ್ಟ್ ಇಪ್ಪಡೆ ಯಾರೆಲ್ಲ ಹೊಸ ವ್ಯೂವರ್ಸ್ ಆಗಿದ್ರೆ ಬೇಗ ಬೇಗ ಲೈವ್ ಗೆ ಬಂದು ಜಾಯ್ನ್ ಆಗಿ ಮಾತಾಡುವ कोई भी नए व्यूअर्स है तो आप लोग मेरे इस लाइव में जुड़ सकते हो और बात भी कर सकते हो देखेंगे आज के लाइव किस तरह चलेगा इस लाइव में आप आपके दिन के बारे में आप बात कर सकते हैं नहीं तो आप कैजुअली कुछ भी बात कर सकते हो तो इसलिए जल्दी आओ लाइव में जुड़ जाओ मेरा जो यूट्यूब चैनल आपको पता ही होगा माई कुटुंबा बोलकर तो सभी लोग आओ सभी यूट्यूब चैनल को सपोर्ट करो और सब्सक्राइब करो ಲೊಕೇಶನ್ ಚೇಂಜ್ ಮಾಡ್ಕೊಡ ನಾನು ಕೆಲವರ ದಾದಾಪುರ ಬೆಂಡ ಓ ಕೆಲವರು ಬರ್ತೀರಿ ಮಾರ ಎಂಕ್ ಮೆಸೇಜ್ ತೋಜಿ ಸಾರಿ ಇತ್ತು ತೋಜುಂಡು ರವೀಂದರ್ ಬ್ರದರ್ ಹಾಯ್ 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 ಆಕ್ಟಿಂಗ್ ಇಡ್ ಮಲ್ಲ ಕೈ ಯಾಂದ್ ಮೊಕನವ ಆಕ್ಟಿಂಗ್ ಇಡ್ ಮಲ್ಲ ಕೈ ಇದಿಲ್ಲಲ್ಲ ಬರ್ಸ ಉಂಡೆ ಅಂದ್ ಬ್ರೋ ಬರ್ಸ ಭಯಂಕರ ಉಂಡು ಎನ್ನ ವಾಯ್ಸ್ ಚೇಂಜ್ ಆತಂದು ಈ ವರ್ಷಕ್ಕೆ ದಾದ ಪನ್ಪುಂಡಲ್ಲ ಅಕ್ಕ ಫ್ರೆಂಡ್ಸ್ ಲೆತ್ತೊಂದು ಉಳ್ಳೇರು ಟೈಮ್ ತಿಕ್ಕಂಡ ಬರ್ತಾ ಓಕೆನಾ ಖಂಡಿತ ಅವ ಏನ ಲೈವ್ ಬಿಡ ಅಡಿಗೆ ಸ್ಟಕ್ ಆಯ್ನು ಹಿಂಗ್ ಮೆಸೇಜ್ ತೋಜೊಂದಿದ್ದಾಳೆ ಇತ್ತೆ ವರ ನೆನಿಕಲ ಮೆಸೇಜ್ ಅವೇ ಚೇಂಜ್ ಮಾಡ್ಬಿಡ ಅವು ಸೆಟ್ಟಿಂಗ್ ಏನ್ ಹಾಕೊಂಡ್ ಗೊತ್ತನೆ ಅಡಿಗೆ ಅಂಚ ಆನಾಗ ಚೇಂಜ್ ಮಾಡ್ಕೊಡಿ ಜಿಂಡ ತೋಚಿ ಎನ್ನ ಒಂಜಿ ಕೈ ಬೇನೆ ಲೇಟೆ ದಾದ ಪಂಡ ಸುರುಕಿ ಕೈ ಬೇನೆ ಈ ರೈಟ್ ಸೈಡ್ ಮುರೇನಿ ಹಗ್ಗ ಜಗ್ಗಾಟ ಹೋಯ್ತದ ಉಂಡತಿ ಕೂಡ ಬೇನೆ ಲೆಕ್ಕದ ಒಂಥರ ಕಂತು ಕೈ ಲೇಟೆ ಅಂಚ ಕೀಳ್ ತತ್ತನ ದಾದನ ದೇವರಿ ಉತ್ತು ಎರೆಗ್ಲ ಇತ್ತ ಹಗ್ಗ ಜಗ್ಗಾಟ ಗೊಬ್ಬರ ಪೋಡಿಗೆನೆ ಮಾತೆರೆಗ್ಲ
ಪಂಡ ನಮಕ್ ಐತೆ ಎಕ್ಸ್ಪರ್ಟ್ ಅತ್ತ ಮೂಲ ಉಂಡೆ ಕೈಟ್ ಪಾಡು ಅವ ಇಂಚ ಗಂಡ ಬೇನೆ ಗಂಡ ಅವರಾನೆ ಬೇನೆ ಇಂಚ ಕೊಲ್ಪುಲಕ ಮಾತಾ ಎನ್ನ ಹೊಸ ವ್ಯೂವರ್ಸ್ಗೆ ಹಾಯ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಕುಟುಂಬ ಯೂಟ್ಯೂಬ್ ಚಾನೆಲ್ ಅಂಚನೆ ಫಸ್ಟ್ ಟೈಮ್ ನಿಕುಲು ಯೂಟ್ಯೂಬ್ ಚಾನೆಲ್ ತೂ ಒಂದಿತ್ತರಿಡ ಒಂದು ಕಮೆಂಟ್ ಮಲ್ಪಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆನಾ. ಎಂಚ ನಿಕಲ್ ಅಲ್ಪ ಬರ್ಸ ಗಮ್ಮತ ನಮ್ಮಲ್ಪ ಮೂಲು ಭಯಂಕರ ಬರ್ಸ ಹೆಂಚಿನ ಬರ್ಸ ಬಂದು ತೋಡು ಫುಲ್ಲು ನಿಲ್ಕೆ ಅದು ಬೊಲ್ಲ ದುಮ್ಮೆ ಎಂಕುಲು ಸ್ಕೂಲಿಗೆ ಪೋನಾಗ ಆ ಟೈಮ್ ಕೂಡ ಆನ ಮನೆದ ಬರ್ಸ ಮಾತೆತ್ತಂದು. ಸೊ ಅವೇ ಫೀಲಿಂಗ್ ಎಂಕಿತ್ತ ಇನಿ ಇನಿ ಅನ್ಕಾಂಡ್ ದೇವಸ್ಥಾನ ಪೋದಿತ್ತತೆ ಅಂಚ ಪೋನಾಗ ಎಂಕ್ ತೋಜಿನಿ ಆನ ಮನೆ ಬರ್ಸ ಶ್ರೀ ಬೊಲ್ಲನಿ ತೋಡು ಫುಲ್ ಬೊಲ್ಲ ನೀರು ಮಿತ್ತು ಬರ್ತದೆ ಇಲ್ಲದ ಬಾಕಿಲ್ ಮುಟ್ಟ ನೀರುಂಡು ಕಣ ಬೇತೆ ಸೈಡ್ ಅಂಚಿನ ಬರ್ಸ ಕೂಡ ಸ್ಟ್ರಕ್ ಆಣದಾನೆ ಮೆಸೇಜ್ ಅಂದ್ಯಾ ಕೂಡ ಸ್ಟ್ರಕ್ ಆಯ್ತು. ಸಾರಿ ನಿಕಲ ಮೆಸೇಜ್ ಇಂಕ್ ಅಡಿಗಡೆಗೆ ಸ್ಟ್ರಕ್ ಆಗಿ ಹೋಗ್ಬೋದು ಅಂಚ ದಾದ ಐತೆ ಕೈಕಂಬದ ಸ್ವಲ್ಪ ಪಟಾಕಿ ಪುಡಪನ ಸೌಂಡ್ ಕೇಂದು ಡೌಟ್ ಗಣಪತಿಯಿಂದ ಎಪ್ಪರೆ. ರಾಕೇಶ್ ಅಮೀನ್ ಓ ಮೇಡಮ್ ನಮಸ್ಕಾರ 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 ಸರ್. ಏನ್ ಗೋಲ್ಡನ್ ಗಣೇಶ್ ಆದ್ರ ಗೋಲ್ಡ್ ಗಣೇಶ್ ನಮಸ್ತೆ, ಹೇಗಿದ್ದೀರಾ? ಇವತ್ತು ರಜೆಯಾ ನಿಮ್ಗೆ? ನಮ್ಗೆ ರಜೆ. ದುಂಬು ಡಿಗ್ರಿಗೆ ಟೀಚ್ ಮಂತೊಂದಿತ್ತನಾಗ ಡಿಗ್ರಿಗೆ ಟೀಚ್ ಮಂತೊಂದಿತ್ತ PUC ಟೀಚ್ ಮಂತೊಂದಿತ್ತೆ ಅಪ್ಪ ದಾದ ಅಂತ ಗೊತ್ತೇನೆ ಬರ್ಸಗೆ ರಜೆ ಕೊರ್ನಾಗ PUC ರಜೆ ಕೊರಂತೀರಿ ಡಿಗ್ರಿಗೆ ಕೊರ್ಕೊಂಡು ರೇದಾತ ಅಪ್ಪಗೆ ಇಂಕ ರಜೆನೇ ಇಜ್ಜಿ ಬೇಲೆಡು ಪಂಡ ಈವಿಡ್ PUC ರಜೆ ಅಂಡಲ್ಲ ಡಿಗ್ರಿ ಪೋಡಿದೆ ಅಂಡ್ ಇತ್ತೆ ಜಾಲಿ ಇತ್ತ PUC ಮಾತ್ರ ಅದು ರಜೆ ತಿಕ್ಕನಾಗ ಇತ್ತೆ ಇಂಕ ಅವೇ ಏನು ದುಂಬುದ ಅಂಚ ಇನಿ ರಜೆ ಬರ್ಸಗ್ ಇನಿ DC ಕೊರ್ನ ರಜೆ ಕರೆಕ್ಟ್ ಯೂಸ್ ಆಗ್ತದೆ ದಯಪಂಡ ಆ ನಮನೆ ಬರ್ಸ ಇತ್ತು ನೀನು. ರಾಕೇಶ್ ಸರ್ ಜಾಲಿ ಜಾಲಿ ರಜೆ ಎಲ್ಲೆಲ್ಲ ರಜೆ ಕೊರುವೆರಾ DC ಜಾಲಿ ಇತ್ತ ಜಾಲಿ ಬೊಕ್ಕ ಪೋಷನ್ ಮುಗಿಪುನನೆ ವಲ್ಲ ಟೆನ್ಷನ್ ಈ ಎಲ್ಲದಾದ ಗೊತ್ತಿಜ್ಜಿ ರಜೆ ಕೊರುವೆರದ ಅನ್ನ ಈರೋರ ಕೇಂದುಲೆಗೆ DC ಎಂಗೆ ಡೌಟು ಎಲ್ಲ ಕೊರುವೇರು ರಜೆ ಲೆಪಣ ಕಂಟಿನ್ಯೂಸ್ ಬರ್ತಾ ಇತ್ತನತೆ ಕೊರುವೇರು ಬಟ್ PUC ಹೊರಾಯರು ಖಾಲಿ ಹೈಸ್ಕೂಲ್ ಮುಟ್ಟ ಕೊರುವೇರು ದಾಪು ಎನ್ನ ಕ್ಯಾಲ್ಕುಲೇಷನ್ ತು ಕಡೀಸಿನಲ್ಲ ಅವೇ ಕ್ಯಾಲ್ಕುಲೇಷನ್ ಬಂದೆ. ಅಶೋಕ್ ಹಾಯ್ ಹಾಯ್. ಅಂಚ ಭಯಂಕರ ಸಬ್ಜೆಕ್ಟ್ ಕವರ್ ಮನ್ಪರೆ ಉಂಡು ಈ ಸಲ ಈ ಬರ್ಸ ಏಪ ಮುಗಿಣ ಭರತ್ ಬರಿಯಲ ಫುಲ್ ರಜೆ ಕೊರ್ದೆ
ಬುಂಡ ರಗಲೇಜ್ ಮರಿಯಲ್ಲ ಫುಲ್ ರಜೆ ಕೊಂಡ ರಗಲೇಜ್ ಬಂತು ಅವನು ದಾಯ ಪೊಕ್ಕಡೆ ಮಿಡ್ಲು ಮಿಡ್ಲೆ ರಜೆ ಕೊಟ್ಟಿನ ಐದು ಫುಲ್ ಒಂಜಿ ಕಂಟಿನ್ಯೂಸ್ ರಜೆ ಕೊಂಡ ಇತ್ತೆ ವಾನ ಮನೆದ ಮರಿಯಲ್ಲ ಪಲ್ಲೆ ಈ ಟೈಮ್ ಮುಗಿದೋಡು ಬರ್ಸ ನನ್ನೆಲ್ಲ ಮುಗಿನಾಗ ಏನೊಂದು ಇದ್ದಿ ಬರ್ಸ ನನ್ನ ಅಂಚ ರೂಲ್ಸ್ ಬಂದ್ಕೊಡಿದ್ದಿಂದಲ್ಲ ಸಮ್ಮರ್ ವೆಕೇಶನ್ ಮರಿಯಲ್ಲಪ್ಪಗ ಪೂರ ಆ ರಜೆನು ಕೊರೋಡು ದಸರದ ಬರ್ರೆ ಅಣ್ಣ ರಜೆ ಐಟ್ ನನ್ನ ಕಟ್ಟು ಮಲ್ಪದ ಅನ್ನ ರಜೆ ತುಪ್ಪುನ ಮಾತ ವ್ಯೂವರ್ಸ್ ಥ್ಯಾಂಕ್ ಯು ಸೋ ಮಚ್ ನಿಕುಲ ಪಾತೆರುಲ್ಲಿ ನಿಂತ ದಿನದ ಬಗ್ಗೆ ಅವನ ದಾಲ ಇನಿ ಪಟಾಕಿ ಪುಡಪ್ಪೇರು ಮಾರೆ ಕೈಕಂಬಡಿ ಇನಿ ಅಂದ್ ಗಣಪತಿ ದೆಪ್ಪಾರೆ ಮೇ ಬಿ ಪುತ್ತುಜ್ ನೀ ಅವರ ಚಾನ್ಸ್ ಇಜ್ಜಿ ಒಂಜಿ 2 ದಿನ ಪುಣತೆ ನಿಕುಲ್ ಮಗ ನಿಕಲ ಊರ್ದ ಗಣಪತಿ ದೇವರ್ನ ದರ್ಶನ ಮಂತದ್ ಬತ್ತಾರ ಪೋಯರ ಯಾನಿನಿ ಪೋಯ ಕೈಕಮ್ಮಗ್ ಅವೇ ಪಂಡೆತ ಕೋಡೆ ಮುಟ್ಟ ಪೋಯರಾಯ್ಚಿ ಇನಿ ಮಾತ ದೇವಸ್ಥಾನ ಪೋಯಿನಿ ಎಂತು ರಜೆ ಉಂಡು ಅಂಚ ಅವೇನ್ ಯೂಸ್ ಮಂತೀನಿ ಓ ಮಾತ ದೇವಸ್ಥಾನ ಪೋಡುಂದಿತ್ತೇನ ಮಾತ ದೇವಸ್ಥಾನ ಪೋಯ ಅಂಚನೆ ಒಂದು ಕೈಕಂಬದ ಗಣಪತಿಲ ತೂದ್ ಮತ್ತೆ ಹಾಯ್ ಹಣತ್ ಬೇಗ ಲೈವ್ ಬಲೆ ಯಾರೆಲ್ಲ ಲೈವ್ ನೋಡ್ತಾ ಇದ್ದೀರಾ ಕಮೆಂಟ್ ಮಾಡಿ ಹಾಗೇನೆ ಸಬ್ಸ್ಕ್ರೈಬ್ ಮಾಡಿ ಎರಡು ಹೊಸ ವ್ಯೂವರ್ಸ್ ಇತ್ತ ಪಾತೆ ಇರ್ಲಿ ಅಂಚ ಇನ್ನಿತ್ತ ಬ್ಲಾಗ್ ನನಗೆ ಎಲ್ಲ ತೂವರೆ ತಿಕ್ಕೊಂಡು ಇನಿ ಓಮತ ಟೆಂಪಲ್ ಪೋಯೆ ಎಂಚ ಏನಿತ ದಿನ ಸ್ಪೆಂಡ್ ಮಂತೆ ಪನ್ಪುನ ಬ್ಲಾಗ್ ನಿಕ್ಲೆಗ್ ಬರ್ಪುನು ಎಲ್ಲದ ದಿನ ತೂಲೆ ಮಾತೆರ್ಲ ಅಂಚ ಹಾಯ್ ಹಾಯ್ ಪಲ್ಲೆ ಬೊಕ್ಕ ವಿಶೇಷ ಕತ್ತಲ ಹೇಳತ್ತೆ ಖಂಡಿತ ಬಾಕಿಲಿ ಪಾಡಿಚಿಂದ ಉಮಿಲು ದೂರಿ ಭಯಂಕರ ಉಂಡು ಮುಲ್ಪ ನಮ್ಮಂತ ಅಂಚ ಬಾಕಿಲ್ ಖಂಡಿತ ಬಾಕಿಲ್ ಪಾಡುಡ ಓಕೆ ಲೊಕೇಶನ್ ಚೇಂಜ್ ಮನ್ಪುಗ ಹೆಂಗಿಗೆಲ್ಲ ಅವರ ವಾಸ್ತು ಪ್ರಕಾರ ಲೈವ್ ಸರಿ ಖುಷಿ ಇಂಚ ಗಡಿ ಗಡಿ ಚೇಂಜ್ ಮಾಡ್ತ ಏನ ಸ್ಪೆಷಲ್ ಮಂದರೆ ಇನಿದಾಲ ಸ್ಪೆಷಲ್ ಇಚ್
ಅವೇ ಅಂಗುಡೆ ಒಂಜಿ ರಡ್ಡ್ ಒರಿದಿತ್ತು ನವಿ ಕಜಿಪ್ ನಿಕ್ಲೆಗ್ ಅದೇ ಸ್ಪೆಷಲ್ ಇನಿ ಸ್ಪೆಷಲ್ ಅವೇ ಅನ್ನ ದೇವಸ್ಥಾನ ಮತ್ತ ಪೋದಿತ್ತೆ ಬೋಡ ಮನ್ಪರೆ ದಾಲ ಬಂದಿಜಿ. ಇತ್ತೆ ಏತು ಜನ ಲೈವ್ಗ್ ಬರ್ಪೇಪ ಅಂದ್ ಕೆಲವರ ಏನಪ್ಪನ್ ಪಂಡ ವಾಸ್ತು ಪ್ರಕಾರ ಎಲ್ಲ ಲೈವ್ಗ್ ಬರೋಡ್ ಅಪ್ನಾದ ಅಲ್ಲ ಅಂದ್ ಹಾಯ್ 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 ಬೇಗ ಲೈವ್ಗ್ ಬದೆ ಬಲೆ ಬಲೆ. ನನ್ನ ಲೈವ್ಗ್ ಅಂತ ಅಪರೂಪ ಬರೋಡ ದಾನ್ನ ಅಂದ ಒಂದು ಸೀರೆ ಕೊಡ್ಪುನತ ನಿಕ್ಲೆ ಒಂಜಿ ಸೀರೆದ ಕತೆ ಮನ್ಪೆ ಅಂತುಂಡೆ. ಒಂದು ಸೀರೆ ಅದೇ ಒಂದು ಸೀರೆ ಒಪ್ಪಗನದಿ ನಮ್ಮದು ರಕ್ಷಾಬಂಧನ ಪದ ಒಪ್ಪ ಮೆಗ್ದಿನಕ್ಲೆಗೆ ಪಲ ಒಂಜಿ ದಾದಂಡಲ ಡ್ರೆಸ್ ಪತ್ತು ಮರ್ಪೇರು ಒಂಜಿ ಸೀರೆ ಅಕ್ಕಟ ನೈಟಿ ಅಂಚ ಮತ ಪದ ಮರ್ಪೇರು ಐತ ಒಟ್ಟಿಗೆ ಅಮ್ಮಗ್ಲ ಕನಪೇರು ದಾದಂಡಲ ಪಂಡಾರಿಗೆ ಬೇಜಾರಾಯಲ್ಲಿ ಐಕೋಸ್ಕರ ಅಮ್ಮಗ್ಲ ದಾಲ ಕನ್ಪೇರು ಸೀರೆನ ನೈಟಿಯ ಅಂತ ಅಂತ ಬೊಕ ಈ ಸಲ ಸ್ಪೆಷಲ್ ದಾದ ಪಂಡ ಎಂಕಲ ಸೀರೆ ಕನದಿರು ಪೊಪ್ಪ ಅಂತ ಅಮ್ಮಗ್ ಈ ಕಲರ್ದ ಸೀರೆ ತುಲಿ ಮುಳ್ಳು ಏತ್ಲ ಆಯ್ಕೊಂಡದೆ ಸೀರೆ ಓಕೆನಾ ಬಾರಿ ಶೋಕ್ ಉಂಡು ಸೀರೆ ನೆತ್ತ ರೇಟದಲ್ಲಿ ತೋಜುಂಡು 800 ಮಸ್ತ್ ಲಾಯ್ಕುಂಡದೆ ಸೀರೆ. ಸೊ ಪೊಪ್ಪನ ಸೆಲೆಕ್ಷನ್ ಎಂಚ ಭಯಂಕರ ಸೀರೆದ ಐಕ್ ಬ್ಲೌಸ್ ಒಂದು ಬ್ಲೌಸ್ ವಿಷಯದಾದ ಪಂಡ ಪಂಡತ ಒಂದು ಸೀರೆಯ ಕತೆ ಈ ಸೀರೆದ ಅವಸ್ಥೆದಾದ ಪಂಡ ಪಪ್ಪ ನಾರ್ಮಲ್ ಅದು ಓಲ ಡ್ರೆಸ್ ಮಾತ ದೇತೊಂಡೆಲ್ಲ ಅವ್ರ ಪೂರ ಕ್ಲಿಯರ್ ಅದು ಚೆಕ್ ಮಂತದ್ ಆರ್ ದೇತೊಂಡು ಅಂಚ ಏಕುಲ್ಲ ಆತು ತೂರ ಪೋತುಜ ಈ ನಾಡ್ ಪಂಡ ಯಾನ್ ನನ ಅವನೇನು ಬ್ಲೌಸ್ ಪೀಸ್ ಕಟ್ ಮನ್ಪುಗ ಈ ಸಲ ಎಂಕಲ ಸೀರೆ ಕಂದಿರ್ ಬಂದಿತ್ತ ಎನ್ನಲ ಬ್ಲೌಸ್ ಪೀಸ್ ಏನ್ ಕಟ್ ಮಂತ ಅಂಚ ಅಮ್ಮನಲ ಬ್ಲೌಸ್ ಪೀಸ್ ಕಟ್ ಮನ್ಪುಗ ಬಂದು ನೆತ್ತ ಬ್ಲೌಸ್ ಪೀಸ್ ಏನ್ ಕಟ್ ಮಂತೀನಿ ಸಪ್ರೇಟ್ ಮಂತೆ ಅದೇ ಬ್ಲೌಸ್ ಪೀಸ್ ಕಟ್ ಮಂತದ್ ಬೊಕ್ಕಯ ಎಂಕುಲು ಗುಡ್ಪಾದು ತುಯಿನಿ ದಾಲ ಪ್ರಾಬ್ಲಮ್ ಉಂಡ ಪಂದ್ ಪಂಡ ಬುಡ್ಪಾದ್ ತುಯಿನಿ ಇಂಚನೆ ತುಕ ಬುಡ್ಪಾದ್ ವರ ಎಂಚ ತೋಜುನ್ ಪಂದ್ ಅದ ಬುಡ್ಪಾನಗೊಂಡದೆ ಅಲ್ಪ ಒಂಜಿ ಡ್ಯಾಮೇಜ್ ಇತ್ತಿನ ಗೊತ್ತಾಣಿ ಒಲ್ಪ ಗೊತ್ತನ್ನ ಡ್ಯಾಮೇಜ್ ಆತಿನ ಪನ್ಪನಿಗೆ ತುಷ್ಪಾವೆ. ಸೊ ಅವಳದ ಹತ್ರ ಇತ್ತ ಸೀರೆ ದಾದಾಣ್ ಪಂಡ ರಿಟರ್ನ್ ಕೊರ್ಪುಲ ಕಜ್ಜಿ ಅತೆ ಅಕಲೆಗಿತ್ತ ನಮ್ಮ ರಿಟರ್ನ್ ಕೊರಡ ಕರೆಕ್ಟ್ ಪೂರ ತೂದು ಪಂಡ ಫುಲ್ಲು ಕರೆಕ್ಟ್ ಇಪ್ಪುಲಕನೆ ಎಂಚ ಕಮ್ಮಿನ ಅಂಚನೆ ಕೊರುಡು ನಮ್ಮ ಉಂದಿತ್ತ ಕೊರ್ಪುಲಕಲ್ಲ ಇಜ್ಜಿ ಅಂಚಿನ ಅಷ್ಟ ಆಂಡ ವಿಷಯದ ಪಂಡ ಪಪ್ಪ ಏಪಲ ಪೋಪಿನ ಶಾಪ್ ಯಾವು ಡೈಲಿ ಮಸ್ತ್ ಸಮಯ ಈನ ಫಂಕ್ಷನ್ ಪಡಿ ಈನ ಇತ್ತಂಡಲ್ಲ ಅರೆಗ್ ಶರ್ಟ್ ಅತ್ತಂಡ ಅರೆಗ್ ಪ್ಯಾಂಟ್ ದೇತೋನೆ ಇತ್ತಂಡ ಆರ್ ಅವೇ ಶಾಪ್ ಹೋಪಿ ಕುಡ್ಲಡವು ಶಾಪ್ ಓಕೆನಾ ಸ್ಟೇಟ್ ಬ್ಯಾಂಕ್ ಸ್ವಲ್ಪ ಒಂಜಿ ಅವು ಶಾಪ್ ಅವೇ ಆಯ್ತಾ ಕುದರ್ ಪುಚ್ಚಿದ ಅದಕ್ಕೆ ಸೈಡ್. ಸೊ ಅಂಚ ಆ ಶಾಪ್ಗೆ ಪೋಪಿನಿ ಏಪಲ ಪೊಪ್ಪ ಅಂಚ ಅಲ್ತಕಲ ಗುರ್ತ ಉಂಡರಿ
ಆರೀನ ಅಂತೀರು ನಾನು ಒಂದು ಎತ್ತನವ್ರು ಮಂಡಿರು ಪೊಪ್ಪ ಆಂಡ ಕೋಡೆ ಯಾರಿಗೆ ಪಾರಿತ್ತು ಅಂಚ ಆರ್ಪೋದು ಪಂಡೀರ್ಗೆ ಅದು ಪಣ ಬೇಲೆ ಐಟ್ ಎಪ್ಪಿರತ್ತೆ ಬೇಲೆದಾರು ಅಂಚ ಆರಿಡ ಪೊನ್ನೆಡ ಪಂಡೀರ್ಗೆ ಇದಾದ ಮುರೇನಿ ಸೀರೆ ಕೊಡ್ತ ಡ್ಯಾಮೇಜ್ ಸೀರೆ ಇನ್ನ ಬೆಗ್ದಿನಕ್ಲೆ ಕೊರ್ಪುನ ಸೀರೆ ಉಂಟು ಹೌದಾ ಈಗ ಅಂಚಿನ ಕೊಡ್ತೀನಿ ಅಂಚ ಪಂಡೇರ್ಗೆ ಇದ ಅಕುಲಿಂದ ಅಂಚ ಪಿರಕು ಅಕ್ಲೆ ಕೊರ್ಪುನ ಸೀರೆ ಅಂಚ ಎತ್ತಂಡ ಎಡ್ಡಾಪುಜಿ ಎಂಚಿನ ಅಂಚ ಇಂಚ ಪಂಡೇರ್ಗೆ ಪೊಪ್ಪ ಒಂದು ನಿಜದ ಅಮ್ಮ ಕೊರ್ಪುನ ಸೀರೆ ಅಂಚ ಪಂಡ್ಯಕ್ ಅಲಿಗ್ ಅಂತ ಉಂದಾಣ ಪಣ ಅಲಿಗ್ಲ ಬೇಜಾರ್ಲಾಂಡ್ ಬೊಕ್ಕ ಕೋಡಿಗೆಲಾಂಡ್ ಅಂಚ ಹಾಲಿನ ಪಂಡಲಿಗೆ ಅವ್ ಸರ್ ಅವ್ ಸೀರೆನ್ ಪತೊಂಬಲಿ ಇರೆಗ್ ಬೇತೆ ರಿಟರ್ನ್ ಕೊರ್ಕ ಪಂಡ್ ಅನ್ಸದಿತ್ತೆ ಅವೇನಿತ ಎಲ್ಲೆ ಪತೊಂಪೋಡು ಯಾನ್ ಬೇಲೆ ಪೋನ ಸ್ವಲ್ಪ ಕೊರುಡುಂದು ಅಂಚ ಒಂದು ಸೀರೆಯ ಕತೆ ಪಂಡ ಕಟ್ ಚೆಕ್ ಮನ್ಪುನ ಇರ್ದು ದುಂಬು ಯಾನೆ ಮೂಲ್ ಬ್ಲೌಸ್ ಪೀಸ್ ಕಟ್ ಮಂತ್ ದಾತೆ ಕಟ್ ಮಂತ್ ಆಯ್ಬೇಕು ಗೊತ್ತು ಡ್ಯಾಮೇಜ್ ಅವು ಡ್ಯಾಮೇಜ್ ಉಂಡದೆ ಎಲ್ಲ ಡ್ಯಾಮೇಜ್ ಅಂದಲ ಮಲ್ಲಿಜ್ಜಿ ನಡಪುಂಡು ಒಂದು ಎಂಚ ಡ್ಯಾಮೇಜ್ ಬಂಡ ಪಡ ಇಂಚ ತುತ್ತೊಲಿ ಪಂದ ಎಂಕುಲ್ಲ ಬೊಕ ಟೈಯರ್ಡ್ ಮೇನಿಯ ಕೊರ್ಪುಂಬುಡಿ ಅಡ ಒಂದು ಡ್ಯಾಮೇಜ್ ಎಂಚ ಆಸನ್ ಗೊತ್ತುಂಡೆ ತುಪಾಯನಿಕೆ ಅಲ್ಲ ತಿಕ್ಕನಿಂಗ್ ಇದು ಇಂಚ ಅಲೆ ನೀನು ಮನೆದ ಡ್ಯಾಮೇಜ್ ಗೊತ್ತಾಡ ಇಂಚಲ ಮಂಗೆ ಆಪುನ ಅಕ್ಲೆಗ್ಲ ಗೊತ್ತಿತ್ತು ಜೊತೆ ಅಕಲ್ಲ ಪಂಡ ಬಟ್ ಅಂಚ ನಮ ಜಾಗ ತೆಪ್ಪೊಡು ಸುರುಕು ಬ್ಲೌಸ್ ಕಟ್ಟು ಮನ್ಪುಡು ಬುಡ್ಪಾತು ಒಂದು ಈನಾ ತಿನ್ಪಂಡ ಪೊಪ್ಪ ಗನದಿನತ ಪೊಪ್ಪ ಅಲ್ಪ ತೂತುಜೇರು ಶಾಪುಡು ಅಂಚ ಇಂಚ ಆತೀನಿ ಬೊಕ ಒಂದು ಪಾರ್ಟ್ ಉಂಡತೆ ಒಂದು ಡ್ಯಾಮೇಜ್ ಆತಿದ ಪಾರ್ಟ್ ಒಂದು ಎದುರ್ದ ನೆರಿಗೆಗ್ ಬೂರು ಅಂಚ ಲೈಕ್ ನಿಕುಲ್ ಇಂಚ ಮನ್ಪರ ಪೋಚಿ ಎಂಕಾತ್ ನಿಂಚ ಎಕ್ಸ್ಪೀರಿಯನ್ಸ್ ನನೆ ಅಂಚ ಮನ್ಪರ ಪೋಪುಜಿ ಪೂರ ವರ ಬುಡ್ಪಾದು ಕರೆಕ್ಟ್ ಉಂಡ ಇದ್ದ ತೂದು ಬೊಕ್ಕ ನಮ ರಿಟರ್ನ್ ಕೊರುಡು ಪಡ ಡ್ಯಾಮೇಜ್ ಇತ್ತಂಡ ರಿಟರ್ನ್ ಕೊರುಡು ಐ ಬೊಕ್ಕ ನಮ ಒಂದು ಅನ್ಪೋಡು ಏನೇ ಬ್ಲೌಸ್ ಕಟ್ ಮನ್ಪೋಡು ದೊಂಬೆ ಬ್ಲೌಸ್ ಕಟ್ ಮಂತದ ಮಂತಿಂಡ ಇಂಚನೆ ಆಪಿನ್ ಸೊ ಒಂದು ಅಮ್ಮಗ್ ಪೊಪ್ಪ ಕೊರ್ನ ಸೀರೆ ನೆಕ್ಸ್ಟ್ ಚೇಂಜ್ ಅಂತದ ಓ ಸೀರೆ ತಿಕ್ಕೊಂಡ ತಗೋಡು ಬಾರ್ಲಾಯ್ತದ ಸೀರೆ ಎಂಕುಲ ಸೊಪ್ಪತ್ತ ಎಂಕ್ ಜೊತೆ ಕೊಡ್ತೇವೆ ಸೀರೆ ಪೊಪ್ಪ ಓ ಒಂದು ಪುಷ್ಪಾವನಿಕ್ಲೆ ಸೇಮ್ ಮೆಟೀರಿಯಲ್ ಅದು ಅವಳ ಒಂದು ಸೇಮ್ ಮೆಟೀರಿಯಲ್ ಬಟ್ ಕಲರ್ ಡಿಫ್ರೆನ್ಸ್ ಉಂಟು ಇಂಕ್ ಪೊಪ್ಪ ಕೊಟ್ಟಿನ ಸೀರೆಡ್ ಬ್ಲೌಸ್ ಪೀಸ್ ಬೈದನ್ ಭಯಂಕರ ಶೋಕುಂಡು ಇಂಕ ಅವು ಮಸ್ತ್ ಇಷ್ಟ ಆಗಿ ಆಯ್ತು ಒಂದಿನ ರಿಟರ್ನ್ ಕೊರುಡು ಎಲ್ಲ ಪತೊಂಪೋಡು ಸೊ ನಿಕ್ಲಿಗೆ ಏರಿಗ್ಲ ಇಂಚ ಎಕ್ಸ್ಪೀರಿಯನ್ಸ್ ಆತ್ನ ಪನ್ಲೆ ನಿಖಲ್ ಶೇರ್ ಮನ್ಪೊಲಿ ನಿಖಲ್ ಇಂಚನೆ ಬ್ಲೌಸ್ ಪೀಸ್ ಕಟ್ ಮಂತ ಆಯ್ಬೊಕ್ಕ ನಿಕ್ಲಿ ಗೊತ್ತಾಯ್ನ ಡ್ಯಾಮೇಜ್ ಆಯ್ನ ಅಭಿಮಾನಿ ಓ ಅಭಿಮಾನಿ ಹಾಯ್ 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 ಸೊ ನಿಕ್ಲೆಗ್ ಬಿನಿ ಗೊತ್ತಿತ್ತನ ಪನ್ನೆ ಎನ್ನೊಂಜಿ ಅಭಿಮಾನಿ ಬೈದೆ ತುಳಿ ಆರು ಪುದರಿನಕೆಂಡ ಯಾನಿರ್ನ ಅಭಿಮಾನಿ ಇಂದು ಬಂಡೇರು ಅರ್ನ ಚಾನೆಲ್ ಪಂಡ ನೆಕ್ಸ್ಟ್ ಪುದರೇ ಅಭಿಮಾನಿ ದೀತೀರ ಒಂದು ಬಾರಿ ಲಾಯ್ಕದ ಸೀರೆ ಸ್ಮೂತ್ ಗೊತ್ತುಂಡೆ ಯಾನ್ ಎನ್ನ ಪೊಪ್ಪ ಹೆಂಗ್ ಕೊಡ್ತೀನಿ ಸೀರೆ ಬಂದ ಸೇಮ್ ಇಂಚನೆ ಮೆಟೀರಿಯಲ್ ಇಂಚನೆ ಡಿಸೈನ್ ಅಂತ ಚೇಂಜ್ ಸಾಫ್ಟ್ ಮೆಟೀರಿಯಲ್ ಒಂದು ಎಲ್ಲ ರಿಟರ್ನ್ ಬೊಕ್ಕ ಎನ್ನ ಅಭಿಮಾನಿದ ಇನಿ ಎಂಚ ದಿನ ನರತ ನೀರ್ನ ಬೊಕ್ಕ ಚಾಪರಿಯಾರ ತೆಲ್ದೊಂದುಲ್ಲೇರ ಅಭಿಮಾನಿ ಏರ ಗೊತ್ತ ഞാൻ എനിക്ക് പൊപ്പത് കൊടുത്ത സീരേന് എനിക്കിലേക്ക് പുഷ്പാത വെയിറ്റ് ആ ಪರಿಯ ಅಂದೆ
ಅದೇ ಚಾಕ ಸ್ಪೆಷಲ್ എന്നതോ അക്കിന ബാങ്ക് ശുരുവായി അരേതൊന്നിപ്പി അമ്മ കോള് ഇരെ കോൾ ബರ್ತೇನೆ ಆ ಪಿರವತ್ತೆ ದಾದ ಪಂಡ ಯಾನಿಕ್ಲೆಗ್ ಪೊಪ್ಪ ಎಂಕ್ ಕೊರ್ತಿನ ಸೀರೆ ಓ ಒಂದು ಯಾತುಸ್ಪಾತ ಫಸ್ಟ್ ಟೈಮ್ ಮಾರಿ ಎಂಕ್ ಸೀರೆ ದೆತು ಕೊರ್ತೆ ಡ್ರೆಸ್ ಮಾತ ಕೊತ್ತೇರು ಸೀರೆ ಫಸ್ಟ್ ಟೈಮ್ ಅಂಚ ಅವೇ ಅರ್ಧ ಮೆಗ್ದಿನಕ್ಲೆ ಕನ್ನಗೆ ಏಪಲ ಅಮ್ಮಗ್ ಕನಪೆರು ಎಂಕ್ ಕನಪುನು ಇಜ್ಜಿ ಬಟ್ ಫಸ್ಟ್ ಟೈಮ್ ಎಂಕ್ ಪದ ಒಯ್ದೇರು ಪುನಃ ಏತು ಶೋಕ್ ಉಂಟು ಸೀರೆ ಒಂಥರ ಪಿಂಕ್ ಕಲರ್ ಬಾರಿ ಶೋಕ್ ಉಂಡು ಸೀರೆ ಮೆಟೀರಿಯಲ್ ಸೇಮ್ ಎಕಡ್ದು ಪೈತಾನೆ ಅವೇ ಮೆಟೀರಿಯಲ್ ಸಾಫ್ಟ್ ಅದು ಬಾರ್ ಲೈಕ್ ನೆತ್ತ ಇಂಕ್ ಸಾರಿ ಹಿಡ್ದಲ್ಲ ಮಸ್ತ್ ಇಷ್ಟ ಏನಿ ಪಂಡ ಹೋಗುತ್ತಾನೆ ಬ್ಲೌಸ್ ಬ್ಲೂ ಕಲರ್ ಬ್ಲೂ ಕಲರ್ ರಚ್ಚು ಬೈದೆ ಸೊ ಒಂದು ಆಯ್ತಾ ಕಲ್ಲರ್ ಅಮ್ಮ ಕಾಲೇಜ್ ಪಾತೆರನ್ನೇರು ಕನ್ನಡ ಅಂಚ ಪಲ್ಲಿಲ ಬೂರ್ನಿಗೆ ಅರೆಗ್ ಪಲ್ಲಿ ಹಿಡಿಪುನಾತ ಪೊಡಿ ಹೋಯ್ತು ಅಮ್ಮ ಪಿರವುಡು ಸ್ವಿಚ್ ಆನ್ ಉಂಡು ಅವೇ ಪಲಾನ್ ಎಪ್ಪುಂಡು ಐಕ್ ದಾದ ಮನ್ಪುನ್ ಬನ್ನಿ ಅಂಚನೆ ಪಂಡ ಚಾರ್ಜ್ ದೀದ ಬುಕೊಂಡು ಆಫ್ ಮನ್ಪರೆ ನೆನಪೆ ಆಪುಷಿ ಒಂದು ಸೀರೆದ ಬ್ಲೌಸ್ ತಾಂಡ ಒಂದು ಬ್ಲೌಸ್ ಭಯಂಕರ ಎಂಕ್ ಇಷ್ಟ ಆಯ್ನ್ ಒಂದು ಬ್ಲೌಸ್ ಸಾರಿ ಹಿಡ್ದು ಜಾಸ್ತಿ ಬ್ಲೌಸ್ ಇಷ್ಟ ಆಯ್ನ್ ಸೊ ಅಂಚ ನಿಕ್ಲಿಗೆ ಅಂತ ಒಪ್ಪವನು ಸಾರಿ ಪೊಪ್ಪ ಕೊರ್ತಿನ ಸಾರಿ ಹೋಗುದು ಫಸ್ಟ್ ಟೈಮ್ ಎಂಕ ಸಾರಿ ಕೊಂಡಿ ಫಸ್ಟ್ ಇಷ್ಟ ಆಗ್ತದೆ ಸಾರಿ ಇಂಚ ಬರ್ತುಂತುಲ ಇಂಚ ನನ್ನ ಸಾರಿ ಬಿಸ್ನೆಸ್ ಅನ್ಪಡ ಅಂದ್ಯ ಭಯಂಕರ ಸೋಕುಂಡು ನನ್ನ ಮುಂದಿನ ಒಂಜಿ ಪೊಲ್ಲಾವಡು ಮೊಕ್ಕವು ಅಂಡಲ ಫಂಕ್ಷನ್ ಇಪ್ಪುನಾಗ ಅತ್ತನ ಕಾಲೇಜ್ ಫಂಕ್ಷನ್ ಇಪ್ಪುನಾಗ ಕರೆಂಟ್ ಫ್ರೀ ಅತ್ತ ಅಂಚ ಸಿದ್ದರಾಮಯ್ಯ ಕರೆಂಟ್ ಫ್ರೀ ಅತ್ತೆ ಅಂಚದಿತ್ತ ಎಂಕಲ್ ಯೂಸ್ ಮಾಡ್ತೀನಿ ಫ್ರೀ ಎಂಕ್ಲೆಗ್ ಕಾಲೇಜ್ ಎಂಕ್ಲೆ ಬರ್ಪುನಿ ಕಾಸ ಇಟ್ಟು ಪಂಡ ಲಿಮಿಟ್ ಇಡ್ದು ಜಾಸ್ತಿ ಬರ್ಪು ಯೂಸ್ ಮಂತನ ಬರ್ಪುನ ಕಟ್ಟೋಡದು ಸ್ವಿಚ್ ಅದು ಏಪಲ ಚಾರ್ಜ್ ದೀಪನಿ ದೀದಾಯ ಬುಕ್ಕ ದೆತ್ತಾಯ ಬುಕ್ಕ ಮರ್ತೆ ಹೋಗು ಸ್ವಿಚ್ ಬಂದ್ ಮಾಡ್ತಾರ ಬೊಕ್ಕ ಅವು ಕರೆಂಟ್ ಫ್ರೀ ಪುನ ದುಂಬುಲ ಅಂಚನೆ ಇತ್ತೆಲ್ಲವೇ ಸೇಮ್ ಸೊ ಏರಿಗ್ ಮತ್ತ ಸಾರಿ ಇಷ್ಟ ಆದಿತ್ತಂಡ ಕಮೆಂಟ್ ಮಲ್ಲೆ ಪೊನ್ನುಲೆ ಎಲ್ಲ ತಗೊಂಡಿತ್ತಂಡ ಪಲ್ಲೆ ನಿಕ್ಲಿಗ ನನ್ನ ಪೊಪ್ಪ ಕನದಿನ ಸಾರಿ ಇಷ್ಟ ಆದಿತ್ತಂಡ ಕಮೆಂಟ್ ಮಲ್ಲೆ ಒಂಜಿ ಫೀಲಿಂಗ್ ಬೇತೆ ಫಸ್ಟ್ ಟೈಮ್ ಪೊಪ್ಪ ಕೊಡ್ತೀನಿ ಸೀರೆ ಇಂಕ್ ಅವು ಬೆಸ್ಟ್ ನನ್ನ ಏಪಲ ಅವು ನೆನಪುಳಿಪು ಅಂತ ಕೊರ ಆತಲ ಕೊತ್ತುಜೆ ಡ್ರೆಸ್ ಅಂದತ್ತೆ
ಕಡೆ ಬೇತೆ ಡ್ರೆಸ್ಸಸ್ ಮಾತ ಈ ಚೂಡಿದಾರ್ ಅವಡು ಲಾಂಗ್ ಟಾಪ್ ಅಂಬ್ರೆಲ್ಲಾ ಅವು ಒಂದು ಮಾತ ಅವು ಮಾತದಿತ್ತು ಗೊತ್ತೇರು ಪಪ್ಪ ನಾನು ಒಂದು ಸಾರಿ ಫಸ್ಟ್ ಟೈಮ್ ಬೊಕ ಏರ್ ಮಾತ ಪುಸ ವಿವರ್ಸ್ ಆದಿತ್ತ ಇಡ ಪಾತ ಇರ್ಲಿ ನಮ್ಮ ಈ ಲೈವ್ ಪಾತ ಇರಲಿ ನನ್ನ ಲೈವ್ ಎಂಡಾರ ಒಂತೆ ಪೊರ್ತಿಪ್ಪುನು ಅಂಚಾದ ಬೇಗ ಬೇಗ ಲೈವ್ ಬತ್ತದು ಜಾಯ್ನ್ ಆಗಿ ఒక ನಿಖಲ್ ಅಲ್ಪ ಒಂದು ಬಸ್ ಇಂಚೊಂದು ಕಾಡದ ಲೈವ್ಡ್ ಹೈಸ್ಟಿಂಕ್ ಅಲ್ಪ ಭಜನೆದ ಸೌಂಡ್ ಕೇನೊಂದಿತ್ತಂಡೆ ಯಾನ್ ಬೊಕ್ಕಲ ಅಪ್ಲೋಡ್ ಮಂತ ಕೇಂಡೆ ಕೇನೊಂದಿತ್ತಂಡೆ ಬಟ್ ಕಾಪಿ ರೈಟ್ ಬೈಚಿ ಎಂಕ ಒಂಜಿ ಬಾರಿ ಖುಷಿ ಆಂಡ್ ಎಂಕ ಅವೇ ಪೊಡಿಗೆ ಒಂದಿನ ಕಾಪಿ ರೈಟ್ ಬರ್ಪುಣ ಅಂತ ಯಾಕಂದ್ರೆ 1 hour ಮುಟ ನಮ ಸ್ಪೆಂಡ್ ಮನ್ಪ ಒಂದು ವೀಡಿಯೋ ಒಕ್ಕಡೆಗಿನ ವೇಸ್ಟ್ ಆಪುಂಡು ಬೊಕ್ಕ ಅಂಚ ಕಾಪಿ ರೈಟ್ ಬೈಚಿ ಇನಿ ಏಪಲ ನಿಜವಾದ ಭಜನೆ ಇಪ್ಪುಂಡು ನಾನೇ ನೀದಾನೆ ಮಂದಿಗೆ ಗೊತ್ತಿಜ್ಜಿ ಪಂಡ ನಾರಾಯಣ್ ಗುರು ಐಟಿಪ್ಪುಂಡು ಬೇರೆರು ಇನಿ ಗುರುವಾರತೆ ಸೊ ಏಪಲ ಗುರುವಾರ ಪಗಾಕುಲು ಭಜನೆ ಅನ್ಪುವೆರು ಇನಿ ಇಜ್ಜಪ್ಪ ಏರ್ನ ಮೆಸೇಜ್ ತೋಜೊಂದಿಜ್ಜಿ ಸ್ಟ್ರಕ್ ಆಂಡ ಸ್ಟ್ರಕ್ ಆಂಡಿ ಇಂದು ಏಪಲ ಒಂದೇ ಪ್ರಾಬ್ಲಮ್ ಉಂಟು ಸಾರಿ ಪದ್ದು ಹಾಯ್ ಇರ್ನ ನೋಟಿಫಿಕೇಶನ್ ಇತ್ತೆ ಬರ್ತೀನಿ ಹೌದಾನೆ ಇತ್ತೆ ಬರ್ತೀನಿ ಬತ್ತಿಪ್ಪು ಎಕಡೆ ಇದು ಇತ್ತನ ಅಂದೆ ಯಾನ್ ರೆಕಾರ್ಡ್ ಬೈದೆ ಒಂಜಿ ಆಜಿ ನಲ್ಪ ಗಂಚ ಬೈದೆ ಲೈವ್ ಬಸ್ಸ ಜೋರುಂಡು ಅತೆ ಬಸ್ಸದ ದಾದ ಪನ್ಪುನು ವರ ವರ್ಷ ಮುಗಿಯಡು ಪದ್ದು ನಿಖಲ್ನ ಊರುಡು ಬಸ್ಸ ಹಿತ್ತುಂಡ ಓ ಅನ್ನ ಈರ್ನ ಊರು ಓಳು ನಮ್ಮ ಲವ್ಲಿ ನಮ್ಮ ಊರುಡು ಬಸ್ಸ ಭಯಂಕರ ಬಸ್ಸ ಇತ್ತೆ ಬಸ್ಸ ಇಜ್ಜಿ ಸತ್ಯಕಲ ಇತ್ತೆ ಮಿಂಚು ಶುರುವಾಂಡೆ ನಾಳೆ ಕೂಡ ಶಾಲೆಗೆ ರಜೆಯಾ ಅಂತ ಇನಿ ಪಗಿಲ್ಡೆ ಕಾಂಡೆನೆ ತೆಡಿಲಿಕ್ಕನ್ ಮಾರೆ ಮಿಂಚು ತೆಡಿ ಇತ್ತಲ ಒಂಜಿ ಮಿಂಚು ದಕ್ಕನಿ ನಿಮ್ಮ ಊರಲ್ಲಿ ಬೊಲ್ಲ ಉಂಟ ಪದ್ದು ದಾದೆಗೆ ಕಜಿಪುಡು ಬಂಗುಡೆ ಇರೆಗೆ ದಾದೆಗೆ ನಮಕ್ ಬಂಗುಡೆ ಸಾರು ಕಾಡೆ ಕನದಿನ ಇಟ್ಟು ರೆಡ್ ಬಂಗುಡೆ ಊರಿದ್ಂಡೆ ಅಂಚ ಕೂಡ ಅವೇ ಸಾರು ಬಂಗುಡೆ ಸಾರು ಕೂಡ ಬಂತೀನಿ
ಯಾನ್ ಫ್ರೈಗೆ ಒಂದು ತೆತ್ತಿರ್ತೀನಿ. ಅಮ್ಮ ಅಜ್ಜಿಲಡ್ ಬಸಿದ್ ಕಜಿಪ್ ಮಂತದ ಆತನ ಯಾನ್ ದೇವಸ್ಥಾನಗ್ ಪೋದಿತ್ತೈನಿ ಚಾರ್ ಬಂಗುಡೆ ಸಾರ್ ಮಂತೆರ ಇಜ್ಜಪ್ಪ ಚೂರು ನೀರ್ ಬೈ ಚೂರ್ ನೀರ್ ಬೈದ್ನ ಆ ಅಂಚ ತೋಡು ಪೂರ ಜಿಂಜಿಜ ಚೌತಿಗ್ ದೇವೇರ್ನ ಲೆಕ್ಕಡ್ ಲೈಟ್ಸ್ ಅಂಡ್ ಡಿಜೆ ನ್ಯಾಚುರಲ್ ಅತೆ ಇದಿಂಡಲ್ಲ ಚೌತಿದ ಪರ್ಬೋಗು ಭಯಂಕರದ ಡಿಜೆಲ ಲೈಟ್ಸ್ ಲ ಆಮೇಟ್ ರೈನ್ ಡ್ಯಾನ್ಸ್ ಲ ಈ ಸಲದಂಚ ಓಲ್ ಏಪಲೆಪ್ಪ ಅಂದ ಅದ್ದು ದಾದ ಮಾರೆ ಬಂಗುಡೆದ ಲಾರಿ ಮಗುಂಡ ನಿಕಲ್ಲ ಇಲ್ಲದಲ್ಪ ಬಂಗುಡೆದ ಲಾರಿ ಮಗುರ್ದಿನ ಪದ್ದು ಪಂಡ ಈನ ಪಂತೀನಿ ಅವೇ ಕೋಡೆ ಕನದಿನ ಇಟ್ಟು ರೆಡ್ ಓರಿದ್ನು ಅವೆನ್ ಮಂತೀನಿ ಕೋಡೆ ಅಲ್ಲ ಪೊಪ್ಪಲ ವನಸ ಉಂಡ ವನಸ್ ಇಜ್ಜಿ ವನಸ್ ಹಾಕುಜಿ ಪೊತ್ತ ಹಾಕುಜತೆ ಜನ ವನಸ್ ಮನ್ಪೊಡು ಬೊಕ್ಕ ಇರ್ನಾಡೆ ವನಸ್ ಅಲ್ಲಿ ಬಡ್ಸ ದೊರಿಂಡ್ ಪಂಡ ದೊರಿನಿ ದಾದ ಬೆಟ್ಟ ಹತ್ತುವೆ ಬದ್ದು ಅವು ಬಾಕಿ ಮಾರ್ದ ನಮ್ ಇಂದು ನಿತ್ತಿಡು ಇನ್ನು ಮಡಕೆ ಮತ್ತ ತೂರಿ ಕಟ್ಟಿದಿನ ಉಂಡತ ಕರ್ಬದ ಒಂದು ಅವು ಏಪ ತೆಪ್ಪಾರೆ ಜನ ಬಡ್ಸೋಗು ಮತ್ತ ಅದು ಯೂಸ್ ಇಜ್ಜವು ಇಜ್ಜಿ ಲೇಟ್ ಉಂಡು ವನಸ್ ಅಂದೆ ಬಡ್ಸ ದೊರಿನಿ ನಮ್ಮನೆ ದೊರಿನಿ ವೆಂಡ ಅಂಚ ಮಾತ ವ್ಯೂವರ್ಸ್ಗ್ಲ ಹಾಯ್ ಹಲೋ ನಮಸ್ತೆ ದೇವಸ್ಥಾನಗ್ ಪೋಯರ ಅಂದುದು ದೇವಸ್ಥಾನ ಪೋಯೈನಿ ಅವೇ ಅನ್ ಕೋಡೆ ಪನೊಂದಿತ್ತತೆ ಪೋಡು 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 ಪೋಡುದು ಆಲಾವಡಿ ಮಿನಿಕ್ ಓಡೆ ಉಂಟು ಈ ತೋರ್ತ ಎಂಕ್ ಪೋಯರೆಣೆ ಆಯ್ತು ಒಂದು 14 ದಿನ ಪೋಯರೆಣೆ ಆಯ್ತತೆ ಅಂಚ ಇನಿ ಪೋದು ಮಾತ ದೇವಸ್ಥಾನ ಪೋಡು ಎಂದಿತ್ತೇನ ಮಾತ ಕಡೆ ಪೋದು ಬತ್ತೆ ಮಾತ ದೇವಸ್ಥಾನ ಪೋಯ ಎಂದು ನಿಕ್ಲೆ ವ್ಲಾಗ್ ಉಡು ಗೊತ್ತಾಪುನು ಆ ವ್ಲಾಗ್ ಯಾನ್ ಎಲ್ಲ ಅಪ್ಲೋಡ್ ಮನ್ಪೆ ತೂಲೆ ಲಾಯ್ಕ್ ಉಂಡು ವ್ಲಾಗ್ ಸೊ ಮಾತ ದೇವಸ್ಥಾನ ಪಂದ್ ನಿಕ್ಲೆಗೆ ಎಲ್ಲ ಪಂತ ಇನಿ ಅಂಚ ದೇವಸ್ಥಾನ ಎಲ್ಲ ಪೋಯ ಮೊಕ್ಕೊಂಚಿದ ಪಂಡ ಕೈ ಕಂಬಡ್ ಗಣಪತಿ ದಿತ್ತೇರತೆ ಅವೆಲ್ಲ ತೋದು ಬತ್ತೆ ಈ ಸಲ ಮಾತೆಯನ್ನ ಸಬ್ಸ್ಕ್ರೈಬರ್ಗ್ ಅಂಚನೆ ಮಾತೆಯನ್ನ ಹೊಸ ವ್ಯೂವರ್ಸ್ ಮಾತೆರಿಗ್ಲ ಹಾಯ್ ಹೆಲೋ ಅಮ್ಮ ಬತ್ತೇರಾ ಅಮ್ಮ ಬತ್ತೇರಿ ಅಮ್ಮ ಕಾಣೇನೆ ವೈದೇರು ಆರ್ ಬೇಗ ಬತ್ತೀನಿ ಕಾಣೇನೆ ಬತ್ತೀನಿ ಅಜ್ಜಿಲ್ಲಾರ್ದು ತುಲೆಗೆ ಅವಸ್ಥೆ ತುಲೆ ಬಸ್ಸರ್ದ ಹತ್ರ ಇನಿ ರಜೆ ಒಂಜಿ ವೇಳೆ ರಜೆ ಇತುದಿಜಿನ್ ರಜೆ ಪಂದೆಂಗ್ ದುಂಬೇ ಗೊತ್ತಾದಿತ್ತಂಡ ಯಾನ್ಲ ಪೋದು ಬೈದು ಅಜ್ಜಿಲಡಿಗೆ ಬೇಲೆ ಉಂಡತ್ತ ಪಂದೆ ಯಾನ್ ಪೋಯಿಸಿ ಗೊತ್ತಿತ್ತುದುಂಡ ಯಾನ್ಲ ಪೋದು ಬೈದ್ಲೆ ಅಚ್ಚ ಅಮ್ಮ ಬೇಗ ಕಾಂಡೇನೆ ಬತ್ತೇನೆ ರಾಯಪಂಡ ಬೊಗ ಬಸ್ಸ ಬತ್ತಂಡ ಬೊಗ ಬಸ್ ಮಾತ ತಿಕ್ಕುಜಿ ಬೊಕ್ಕ ಕತ್ತಲ ಅವು ಅಜ್ಜಿಲ್ ಅಂಚಿ ಮುನ್ಪುರು ಅಂಚಿ ಬೆಳ್ಮಾನ್ ಅಂಚಿ ಸೊ ಅಂತ ಅದು ಲೇಟ್ ಆಪು ಬೊಕ್ಕ ಪಂದ್ ಬೇಗ ಕಾಂಡೇನೆ ಬೈದೆ 6 ರೀಚ್ ಆನಾಗ ಎತ್ತಿಗೆ
14 ಗಂಟೆ ಆತಂడి. ಬಸ್ಸ ಹೆಚ್ಚಿ ಬಸ್ಸ ಬೊಡಿದು ಬೋನ್ ಮಾರೆ. ಬಸ್ಸ ಶುರು ಆಯ್ ಕೂಡ್ಲೆ ಡಿಜೆ ಗೊಂಜಿ ಫೋನ್ ಮನ್ಪೊಡಿತ್ತೇನೆ. ರಜೆ ಉಂಡಾ ಅಂದ್ ಅವ್ವೆ ರಜೆ ಉಂಡು ಪನರ ಅಂದ್ ಬರ್ಸ ಶುರು ಆಯ್ಬಿಟ್ಟಿಗೆ ಡಿಜೆ ಗೊಂಜಿ ಫೋನ್ ಮಂತೊಂದು ನಿಜಂಗಲ್ಲ ಅಂಚನೆ ಆತನಿ ಕಾಮಿಡಿ ಆತನಿ ಒಂದು ವಾನ ಮನೆದ ಬಟ್ಟ ಬಲ್ಲಿ. ಆ ಆಯ್ತಾ ಮಿಡ್ಮಿಡ್ಗ ರಜೆ ಒಂದು ಸಾರಿ ಬಸ್ಸಲ್ಲಿ ಇತ್ತಿಜ್ಜಿ ಏಪ ಅಷ್ಟಮಿ ಕರಿದ್ ಮಿಡ್ಲಿಡ್ ಬಸ್ ಇತ್ತಿಜ್ಜಿ ಇತ್ತೆ ಚೌತಿ ಬತ್ತನೂ ಕೂಡ ಬಸ್ಸ ನರ್ಲಿ ಬಸ್ಸ ಅವು ಮಾತ ಬೇತೆ ಕಡೆ ಇಟ್ಟು ಮಾತ ಬಸ್ಸ ಇಜ್ಜಿಗೆ ಮಾರೆ ಅಡೆ ಮಾತ ಬಸ್ಸ ಬರ್ರೆ ಆತಿಜ ಕೆಲವು ಕಡೆ ಇಟ್ಟು ನೀರ್ದ ಪ್ರಾಬ್ಲಮ್ ಬಸ್ಸ ಇಜ್ಜಿ ಸೊ ಅಕಲ್ನ ಒಂದು ಸಾಗೋಲಿ ಮನ್ಪರೆ ಅವಡ್ ಮತ್ತೆ ಅಕ್ಲೆ ಪ್ರಾಬ್ಲಮ್ ಇತ್ತು ಅಂಚಿನ ಕಡೆ ಬಸ್ಸ ಬರೆ ನಮ್ಮಲ್ಪ ಬಸ್ಸದ ಹೊರ ಯಾಂಡ್ ರಜೆ ಉಂಡಾ ಅಂದ್ ರಜೆ ಉಪ್ಪು ಡಿ.ಸಿ ಎನ್ನೆ ತೂಂದಿಲ್ಲೇರ ಅಂದ್ ವೆದರ್ನೆ ದಾದ ಮನ್ಪುಂಡ್ ರಜೆ ಕೊರ್ಪುನ ಮುಚ್ಚ ಅಂಚ ಬಾತೆರ್ಲ ಲೈವ್ಗ್ ಬಲೆ ಪಾತೆರ್ಲೆ ಇನ್ನಿತ ಲೈವ್ನ್ ಎಂಡ್ ಮನ್ಪರೆ ಒಂತೆ ಪೋಸ್ಟ್ ಟೈಮ್ ಮುಂಡೆ ನೆಡ ಸೊ ಬೇಗ ಬೇಗ ಲೈವ್ಗ್ ಬತ್ತದು ಪಾತೆರ್ಲೆ. ಪದ್ದುವರಿ ಎಸ್ಕೇಪ್ ಆಯೆ ನಾನು. ಕೊಡೆ ಕೇಂಡೀರ್ ಕೆಲವೇರು ಭಯಂಕರ ಭಾಜನ ಉಂಡು ದಾದ ಬಾಡಿಗೆ ಹೊರ್ಪರನ್ ಅಲೆ ಅವು ಮಾತ ತಾಮ್ರದ ಭಾಜನ ದುಂಬುದ ಭಾಜನ ಮಸ್ತ್ ದುಂಬುದತೆ ಭಾಜನ ಅವೊಂಜಿ ಮಲ್ಲ ನಮಡ ಒಂದುಂಡು ಅಲೆ ಒಂದು ಎಂಚಿನ ಆಂಟಿಂಗು ಮತ್ತೆ ಕೆಲವರು ನೆಟ್ ನಮ ಕಡ್ಡೆ ದೀವರ ಮಸ್ತ್ ದೀವೊಲಿ ಮಾತ ಮಲ್ಲ ಉಂಡು ಭಾಜನ ತೊಂದೂರು ಕರೆಕ್ಟ್ ಕೆಲವರ ಸಡನ್ ಬಂದ ಸರಿ ಬಂಡರ್ ಭರತ್ ಎನ್ನ ಪಾತೆರಕ್ಕೆ ಏನೊಂದು ಇಲ್ಲೇರ ಅಂದು ಒಂದು ತೊಂದೂರು ಉಂಡತೆ ಒಂದು ಮಸ್ತ್ ಮಲ್ಲ ಉಂಡು ನೆಟ್ ಒಂಜಿ ಪಣ ಮಲ್ಲ ಮಲ್ಲ ಮೂಡೆಲ್ಲ ದೀವೊಲಿ ಆತ್ ಹೌದಾದ ಪಂಡ ಇತ್ತಿತ್ತು ಮಲ್ಲ ಬಾಜನ ದುಂಬು ಪಂಡ ಪಪ್ಪ ಹೋಟೆಲ್ ವರ್ಕ್ ಮಂತೊಂತೀರಿ ಇತ್ತೆಲ್ಲ ಅಂಚನೆ ಯಾರು ಅಂತ ಅಲ್ಪ ಗುಜರಾತ್ ವರ್ಕ್ ಮಂತೊಂದಿನ ಅದೇ ಅಲ್ಪ ಯೂಸ್ ಮಂತೊಂತಿನ ಮಾತ ಉಂಡು ಅಂಚ ಇಡ್ಲಿಗೆ ಮಾತ ಏರ್ ಮತ್ತ ಲೈವ್ಗ್ ಬತ್ತರ್ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ಲೈವ್ಗ್ ಬರೊಂದಿಪ್ಲೆ ನನ್ನ ಎಲ್ಲ ನಮ್ಮ ತಿಕ್ಕಗ ಲೈವ್ ಬಡ್ ಮಾತ
ಓಕೆ 1 hour ಆಂಡ್ ಇನ್ನಿತ ಲೈವ್ ಎಣ್ಣು ಅನ್ಪೆ ಇನ್ನಿತ ಲೈವ್ ಡಾತ ರೆಸ್ಪಾನ್ಸ್ ಇಚ್ಚಾಂಡ್ ಮಾತೆರೆಗ್ಲ ಬೋರ್ ಪತ್ಕೊಂಡ ಅಂದ್ ಲೈವ್ ಯಾನ್ಲಾತೆ ನನ್ನ ತೂಕ ಏಪಲ ಬರ್ಪುನ ಕಮ್ಮಿ ಅನ್ಪೊಡ ಆಪುಂಡಿತ್ತ ಲೈವ್ಗ್ ರೆಸ್ಪಾನ್ಸ್ ಆತ ಇಚ್ಚಿಂಡ ವೇಸ್ಟ್ ಅತ ಅಂಚದು ನನ್ನ ಅಪ್ರೂಪಗ್ ಬರ್ಕ ಲೈವ್ಗ್ ಅಂಚ ಡಿಸೈಡ್ ಮನ್ಪೆ ತೂಕ ಐಕ್ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಇನಿತ ಲೈವ್ಗ್ ನಿಕುಲ್ ಬತ್ತದ ಎನ್ನೊಟ್ಟಿಗೆ ಪಾತೆರಿಯರ್ ಇನಿತ ನಿಕಲ್ನ ಲೈಫ್ ಇನಿತ ದಿನದ ಬಗ್ಗೆ ಅಂಚನೆ ಯಾನ್ ಎನ್ನ ಇನಿತ ದಿನದ ಬಗ್ಗೆ ನಿಕಲ್ನ ಶೇರ್ ಮಂತೆ. ಐ ಹೋಪ್ ನಿಕ್ಲಿಗ್ ಇನಿತ ಲೈವ್ ಇಷ್ಟ ಆದಿಪ್ಪುಂದೆಂದೆ ಏರು ಕಡೆ ಮುಟ್ಟ ಲೈವ್ ಇಡ್ತಾರ ನಿಕ್ಲಿಗ್ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಇಂಚನೆ ಸಪೋರ್ಟ್ ಮಂತೊಂದುಪ್ಲೆ ಎನ್ನ ಒಂಜಿ ಯೂಟ್ಯೂಬ್ ಚಾನೆಲ್ ದ ನೆನಪು ಪುದರ್ ನಿಕ್ಲಿಗ್ ನೆನಪಿಪ್ಪಡ್ ಮೈ ಕುಟುಂಬ. ಸೊ ಮಾತೆರ್ಲ ನಿಕಲ್ ಸಪೋರ್ಟ್ ಮಲ್ಪ್ಲೆ ಅಂಚನೆ ನಿಕಲ್ ಶೇರ್ ಮಲ್ಪ್ಲೆ ಬೇತೆಕ್ಲೆಗ್ ಅಕ್ಲೇಡಾಲ ಪನ್ನೆ ಸಪೋರ್ಟ್ ಮಲ್ತಾರೆ ಇಂಚನೆ ಸಪೋರ್ಟ್ ಮಂತೊಂದು ಪ್ಲೇ ತುಳುತೊಂಜಿ ಎಲ್ಯ ಯೂಟ್ಯೂಬ್ ಚಾನೆಲ್ ಎನ್ನ. ಸೊ ಅಂಚದ್ ಮಾತೆರ್ನಲ್ ಸಪೋರ್ಟ್ ಇಂಕ್ ಮುಖ್ಯ. ನನ್ನ ನಮ್ಮ ತಿಕ್ಕಗ ನೆಕ್ಸ್ಟ್ ಎಲ್ಲದ ಬ್ಲಾಗ್ಡ್ ಯಾನ್ ನಿಕ್ಲೆಗ್ ತಿಕ್ವೆ ಎಲ್ಲ ಲೈವ್ ಬರ್ತಾನೆ ಇಚ್ಚಾಂದ್ ಹೆಂಗ್ ಗೊತ್ತಿಜ್ಜಿ ಓಕೆನಾ. ಸೊ ಇನಿತ ಲೈವ್ ಯಾನ್ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಟೇಕ್ ಕೇರ್. Bye bye.